ಹಾಯ್ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತ್ರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ದೀಪಾವಳಿದ ಮೂಜನೇ ದಿನ ಇನ್ನು ಲಕ್ಷ್ಮಿ ಪೂಜೆ ಉಂಡು ಇದ್ದಾಳೆ. ಸೊ ಆಯ್ತು ಪ್ರಿಪ್ರೇಷನ್ ನಾನು ಆಯ್ತು ಗಂಟೆ 7 ಅದನ್ನು ಆತನು. ಸೊ ಮೀದು ಪೂರ ಹಣ್ಣು ನನ್ನ ಪೂರ ಒಂಜೊಂಜಿ ಅರೇಂಜ್ಮೆಂಟ್ ಮಲ್ತೊಂದು ಪೂಡು ಪಂಡ ಬೈಯಗೆ ಪೂರ ರೆಡಿ ಮಂತದಿ ಓಡತ್ತೆ. ಸೊ ಅಂಶ ಯಾನು ಕೋಡೆ ಮುಟ್ಟಲ್ಲ ದಾಲ ರೆಡಿ ಮಂತದಿ ಇದ್ದಿತ್ತಿಜಿ ಕೆಲವೊಂದು ಶಾಪಿಂಗ್ ಪೂಜೆಗೆ ಅಂದು ಕನತು ಶಾಪಿಂಗ್ ಮಲ್ತದ ಕನತಿನ ವಸ್ತುಲಿನ ಪೂರ ತೊಟ್ಟೆಗೆ ಕಟ್ಟಿದ್ದು ಟೇಬಲ್ ಇದ್ದಿತ್ತೆ. ನಾನು ಪೂರ ಡೈನಿಂಗ್ ಹಾಲ್ಡು ನಾನು ಒಂಜೊಂಜೆ ಬೇಲೆ ಮಂತದ್ದು ಒಂಜೊಂಜೆ ರೆಡಿ ಮಂತದ್ದು ಇವರು. ಸೊ ನಾನು ಬೇಗ ಬೈಯಗೆ ಪೂರ ರಬ್ಬ ಅರೇಂಜ್ ಮಂತದ್ದು ಬಯ್ಯ ಕಲಶ ಸ್ಥಾಪನೆ ಮಲ್ಪುನೆ ಹಿಡಿದು ಪಿರೋರ ಮಿಯರ್ ಎಲ್ಲ ಉಂಡು ಕಾಂಡೆಲ್ಲ ದೇವೇರ್ನ ಕೋಣೆ ಪೂರ ಇತ್ತೆ ಪಿರೋರ ಕ್ಲೀನ್ ಮಾಡ್ತಾರೆ ಒಂದು ನೀಟ್ ಅದು ಕ್ಲೀನ್ ಮಾಡ್ತದ್ದು. ಪೂ ಏನ ಹಸ್ಬೆಂಡ್ ಪಾಡಪಾಗ ಅಂದುಲೇದಾಯ್ಪಂಡ ಆರೊಂಚು ನೀಟ್ ಅದು ಪೂ ಪೂರ ಪಾಡ್ವೇರು ಎಂಕ್ ಈಜಿನ ಚೇರ್ದ ಮಿತ್ತು ಪೂರ ಬರ್ತದೆ ಮಿತ್ತು ಪೂ ಪಾಡ್ರೆ ಎಂಕ್ ಪೋಡಿಗೆ ದಾಯಪಂಡ ಅಲ್ಲಿ ಪೋರೋರ ಒಂಜೊಂಜಿ ಪಲ್ಲಿ ಇಪ್ಪುನೋರ ಅವರ ಒಂಜೊಂಜಿ ಸಲ. ಸೊ ಅಂಚಾರೆಡ ಪತ್ತೆ ಮಿತ್ತು ಪೂರ ಪೂ ಈರ್ ಪಾಡ್ಲಿ ತಿರ್ತು ಪೂರ ಯಾರು ಮಂತ್ರ ಇದ್ದೆ. ಸೊ ಇತ್ತ ಬೇಗ ಬಿದ್ದಾಯ್ತ ಜಾಲದ ಒಂಜಿ ಕೆಲಸ ಮಲ್ಪಾಡು ಏಪಲೆ ಹಂಗೆ ಕಾಣೇನೆ ರಂಗೋಲಿ ಪಾಡ್ವೆ. ಬಟ್ ಈ ಸಲ ಖುಷಿ ಉಂಡತ್ತೆ ಖುಷಿನ ಬುಡ್ನಾಗ ಅವ್ರು ರಂಗೋಲಿ ಪೂರ ಹಾಳು ಮಲ್ಕೊಂಡು. ಸೊ ಅಂಚ ಅದು ಬೈಯಗೆ ನೀಟದು ರಂಗೋಲಿಯ ಅಥವಾ ಬೇತಿದ ಅದನ್ನೆಲ್ಲ ತೂಡ್ದು ಅದು ಪೂಟು ಡಿಸೈನ್ ಬಿಟ್ಪವನ ತಿಂಕ್ ಮನ್ಕೊಡು ಬೈಯಾಗೆ ನಮ್ಮ 3 ನಿಮಿಷ ಬಂದ್ಬಿಡು ಅಂಚ ಏನಾಯ್ತ ಪ್ರಕಾರ ಮಲ್ತೊಂದು ಪೋಗೆ. ಸೊ ಅನ್ನಿತ ವೀಡಿಯೋನು ಶುರು ಮನ್ಪುಗ ವೀಡಿಯೋನ ಫುಲ್ಲು ತುಲೆ ಆ್ಯಂಡ್ ಆಯ್ತು ತೊಟ್ಟಿಗೆ ನೆಕ್ಸ್ಟ್ ವೀಡಿಯೋ ವಿಲ್ ಬಿ ಸಮಥಿಂಗ್ ಸರ್ಪ್ರೈಸಿಂಗ್ ಆಗಿರ್ಬೋದು. ಅದನ್ನು ಒಂಜಿ ವೀಡಿಯೋ ಸರ್ಪ್ರೈಸ್ ವೀಡಿಯೋ ನಿಕ್ಕಳಿಗೋಸ್ಕರ ಬರ್ಬೋದು. ಅವು ವೀಡಿಯೋ ನಿಕ್ಕಳು ಮಾತೆಲ್ಲ ಗೆಸ್ ಮಂತದಪ್ಪಲೆ ಅವೇ ನಿಕ್ಕೆಲ್ಲ ಗೆಸ್ಸಿನ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಸದ್ಯಕ್ಕೆ ಹಿಡಿತ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೇಕ. ಸೊ ಫೈನಲಿ ಮಲ್ಲ ಬೇಲೆ ಆ್ಯಕ್ಚುಲಿ ದೇವೇರ್ನ ಕೊನೆ ಕ್ಲೀನ್ ಮಲ್ತದಾಂಡು ಪಂಡ ಫೋಟೋಸ್ ಪೂರ ಪಿದಾಯ್ದೆ ಪೋಡು ದೇವೇರ್ನ ಸಾಮಾನು ಪೂರ ಪಿದಾಯ್ದೆ ಎತ್ತದು ಪೂರ ಕ್ಲೀನ್ ಮಂತದು. ಈ ಕೆಲವೊಂಜಿ ವಸ್ತುಲೇನು ಪೂರ ಪೀತಾಂಬರಿ ಪಾಡ್ದು ದೆಕ್ಕುಂಡ ಬೆಳ್ಳಿದ ಸಾಮಾನು ಪೂರ ಬೆಳ್ಳಿ ದೆಕ್ಕುನ ಲಿಕ್ವಿಡ್ ತಿಕ್ಕೊಂಡತೆ ಆ ಲಿಕ್ವಿಡ್ ದೆಕ್ಕದು ಪೂರ ಆಂಡ್ ಪಿರ ಅವೇ ಜಾಗಗ ಪೂರ ದೀದಾಂಡು ಒಂದು ಪೂರ ಕೆಲವೊಂಜಿ ಇಂಚಿನ ಡೈನಿಂಗ್ ಟೇಬಲ್ ಇಂಚ ಉಂಡೊಂದು ತೊಚ್ಪಾವುದುಲ್ಲೆ ಮೆಸ್ಸಿ ಆದು ಪೂರ ಸಾಮಾನು ನೆನಪಾಯಿನ ಪೂರ ಡೈನಿಂಗ್ ಟೇಬಲ್ ಇಂಚ ಒಂಜಿ ದೀದು ಬುಂಡ ನೆನಪಾಪುಂಡು ಕ್ವಿಕ್ಲಿ ಬೈಯಡು ತೂವೊಲಿ ಓವೋ ಮಿಸ್ ಆತಂಡು ಓವೋ ಪೂರ ದೀವೋಡು ಒಂದೊಂಜಿ ದೆಕ್ಕದು ದೊಂಬುಡು ನುಂಗರೆ ದೀತೀನಿ ನಾನು ನನ್ನೆಲ್ಲ ಒಂಜಿ 10% ಬೇಲೆದಾದ ನಾವು ನನ್ನೆಲ್ಲ 90% ಬಾಕಿ ಉಂಡು. ಇನ್ನು ಒಂಜಿ ದಿನ ಇನಿ ಇಂಚೆನೆ ಯಾವುದು ಪುನ್ ಕತ್ತಲೆ ಮುಟ್ಟಲ್ಲ ದಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಎಂಕದಲ್ಲ ಬೇಜಾರು ಈಚ ಆಯಿತು. ಸೊ ಇತ್ತೆ ಬ್ರೇಕ್ಫಾಸ್ಟ್ ಇತ್ತೆ ಮಲ್ತೀನಿ ನಾನು ಪಂಡ ಒಂಜಿ ದೇವೇನ ಕ್ಲೀನಿಂಗ್ ಪೂರ ಅಂಚೆನೆ ಮಲ್ತು ಬುಡಿಯ ಫಸ್ಟ್ ಬೊಕ್ಕ ಬ್ರೇಕ್ಫಾಸ್ಟ್ ಮಲ್ತೆ ತನಿಷ್ ಇತ್ತೆ ಲಕ್ಕದು ಇತ್ತೆ ಉಂಡುದು ಆಯ್ನ ಅಂಗಡಿದ್ದು ಆಯ್ನ ಇನ್ವಿಟೇಷನ್ ಇತ್ತು ಮೇಯ್ನಿ ಅಂಗಡಿದಾಗ ಪೂಜೆಗೆ ಇತ್ತಿತ್ತೇಳು. ಸೊ ಆಯ್ನ ಲಕ್ಕದು ಅಡೆ ಕಡಪಾಯಿ ఇప్పుడు ಡೈನಿಂಗ್ ಟೇಬಲ್ ಪ್ರಸಾದದ ಅದನ್ನು ತೂಯರು ತೋಜೋಡು ಅವು ಪ್ರಸಾದ ಅವು ಅಂಗಡಿದ ಪೂಜೆದ ಪ್ರಸಾದ. ಸೊ ಅಂಶಾ ತಾರೈ ಪೂರ ಪೆರಿಯರೆ ಉಂಡು ಕಾಂಡೇನ ಹಸ್ಬೆಂಡ್ ಒಂತೆ ಪೆರಿಪಾಯಿ ಏತು ಪೆರೆಂಡಲ ಮುಗ್ಯುಜಿ ಅಂದು ಬೊಕ್ಕಾರೆಗೆ ಬಚ್ಚನ್ ಬುಡ್ದು ಪೋಯೆ ನನ್ನ ಒಂಜಿ 2-3 ಗಡಿ ತಾತು ಉಂಡು ಅವೇನು ಬೊಕ್ಕ ಆಂಡ ತನಿಷ್ಟ ಪೆರೆಪಾಯಿ ಬೇಜಿನ ಆ ಉದಾಸೀನ ಮಲ್ತನ ಯಾನೇ ಪೆರೆ ನಾನು ಒಂಜಿ 3 ದಾದನ ಉಂಡಲೆ ಒಂಜಿ ಈತ್ ಪೆರಿಯರೆ ಉಂಡು ಬೊಕ್ಕ ಕಳಶದ ತಾರೈನು ರೆಡಿ ಮಲ್ಪರೆ ಉಂಡು ಐಕ್ ಮಂಜಲ್ ಪೂಜರೆ ಕುಂಕುಮ ಪೂರ ಪಾಡರೆ ಉಂಡು ಪೂರ ಪಾಡ್ದು ಆ ಡೈನಿಂಗ್ ಟೇಬಲ್ದು ರೆಡಿ ಮಲ್ತು ದೀಪೆ ಬೊಕ್ಕ ಬಾಕಿದ ಪೂರ ಹೂ ಕಳಶದ ದೀಪನ ಚೊಂಬು ನನ್ನೆಲ್ಲ ದೆಕ್ಕದೀನಿ ಇಜ್ಜಿ ಅವು ಕಳಶನೇ ದೆಕ್ಕದು ಜಿತ್ತೆ. ಓ ಮೈ ಗಾಡ್ ನಿಕಲ್ಡ ಮಾತಿನಾಗ ನೆನಪಂಡು ಫಸ್ಟ್ ಇತ್ತೆ ಅವೇನು ನಾಡ್ದು ಅವೇನು ದೆಕ್ಕದಿ ಓಡು ಅವೇನೇ ರೆಡಿ ಮಲ್ತಿದ್ದು ಜಿ ಮೇನ್ ಅವೇನೇ ರೆಡಿ ಮಲ್ತಿದ್ದು ಜಿ. ಸೊ ಬೇಗ ನಾಡ್ದು ಬೇಗ ದೆಕ್ಕದು ರೆಡಿ ತೀಬೋದಲ್ಪ ತುಳಸಿ ಕಟ್ಟದಲ್ಪ ದೊಂಬುದಿನ ಎಟ್ಟೆ ಸುಕ್ಕ ಕೆಲಸ ಆವೊಂದುಂಡು ಈ ಇಲ್ಲಡು ದದಾಂಡಲ ಒಂಜಿ ಪರ್ಬ ಅಥವಾ ದದಾಂಡಲ ಒಂಜಿ ಫಂಕ್ಷನ್ ಅಂದಿತ್ತನ ಅಂಚೆನತೆ ಏತು ಮಲ್ತುಂಡಲ ಅವು ಮುಗ್ಗೆರೆನೆ ಕೇನುಜಿ. ಸೊ ಇತ್ತೆ ಕೆಲಸ ಆವೊಂದುಂಡು ಇತ್ತೆ ದೇವೇರ್ನ ಕೋನೆದಲ್ಲ ಪೂ ಪಾಡು ನಂಚಿನ ಮೇನ್ ಇಂಪಾರ್ಟೆಂಟ್ ಆಯ್ನ ಬೇಲೆ ಮಲ್ತದಾತಂಡು ಅಂಚನೆ ದೀಪು ನಂಚಿನ ಪೂರ ದೀದಾತಂಡು ದೀಪಲ್ಲೆ ಎಣ್ಣೆ ಪಾಡ್ದು ಬತ್ತಿ ಪೂರ ಪಾಡ್ದು ರೆಡಿ ದೀತಿರು ಪೂ ಪಾಡಿನಿ ಎನ್ನ ಹಸ್ಬೆಂಡ್ ಬೊಕ್ಕ ದೀಪ ಎಣ್ಣೆ ಪಾಡ್ದು ಬತ್ತಿ ಪೂರ ರೆಡಿ ದೀನಿ ಎನ್ನ ಮದರ್ ಇನ್ ಲಾ. ಸೊ ಇಟ್ಸ್ ಆಲ್ ಡನ್ ಆಲ್ಮೋಸ್ಟ್ ನನ್ನ ದೀಪ ಒಂಜಿ ಪತ್ತಾರೆ ಉಂಡು ಅಂಚನೆ ಬೈಯಾಗ ಕೆಲವುದ ಕಲೆ ಇದ್ದ. ಸೊ ಆ ಕಲೆಗ್ ಬಾಜಿಲು ಸ್ವೀಟ್ಸ್ ಚಿಪ್ಸ್ ಬೊಕ್ಕ ಬಾಜಿಲಿಗೆ ಬಾದಾಮ್ ಮಾಲ್ಟ್ ರೆಡಿ ಆವೊಂದುಂಡಾತೆ ಉಂದು ಡನ್ ಬಿದೋರ್ದು ಪೂರ ಆಂಡಿತ್ತೆ ಬಯ್ಯ 5:30 ಗಂಟೆ ಆತನ ನಾನು ಒಂಜಿ 6 ಗಂಟೆಗೆ ಪೂರ ಸ್ಟಾರ್ಟ್ ಆಪುನು ಎನ್ನ ಕಳಶ ಪೂರ ದೀಪನ ಸ್ಥಾಪನೆ ಮಲ್ಪುನ ಕಾರ್ಯಕ್ರಮ ಪೂರ ಸ್ಟಾರ್ಟ್ ಆಪುನು. ನಮ್ಮ ಒಂಜಿ 1/4 ಗಂಟೆ ಅಥವಾ ಜಾಸ್ತಿ ಪಣ ಒಂಜಿ 20 ಮಿನಿಟ್ಸ್ ಆದನ ಒಂಜಿ ಎಂಕಲ್ನ ಪೂಜೆಗೆ ಅಂದು ಕರೆಕ್ಟ್ ಅದು ಬೊಕ್ಕ ಪೂಜೆ ಎಂದು ಪೂರ ನಡಪುನು ಪ್ರಸಾದ ಅವು ಒಂದು ಮಾತೆಲ್ಲ ಬತ್ತು ಸೇರುನು ಒಂಜಿ 15-20 ಮಿನಿಟ್ಸ್ ಆತೆ. ಬಟ್ ಆ 15-20 ಮಿನಿಟ್ಸ್ದ ಪೂಜೆಗೆ ನಮ್ಮ ಕಾಂಡೆಡ್ದಿಂಚಿ ಏತು ಪೂರ ತಯಾರಿ ಏತು ಪ್ರಿಪೇರ್ ಮನ್ಫ ಪಂಡ ಹೋಲ್ ಡೇ ಒಂಜಿ ಪೂಜೆ ಪಂಡ ಹೋಲ್ ಡೇ ಪೋಪುನೆಂಕಲ್ಲ.
ಸೊ ಫೈನಲಿ ಕಾಂಡೋರ ಮೀತೆ ಪಂಡೈತೆ ಇತ್ತೆ ಪಿರೋರ ಮೀತೆ ಸೊ ಕುಜಲ್ ಫುಲ್ ಫ್ಲಾಟ್ ಉಂತುದು ಗಾಯಪಂಡ ಚಂಡಿ ಫುಲ್ ಚಂಡಿ ಉಂಡು ಮಲ್ಲಿಗೆ ದೀತೆ ಎಂಕ್ ಈ ಊರ್ದ ಮಲ್ಲಿಗೆ ಹಿಡ್ದು ದುಂಡು ಮಲ್ಲಿಗೆ ಉಂಡತೆ ಅವು ಮಸ್ತ್ ಇಷ್ಟ ಅವು ಪಾಂಡ ಒಂಜಿ ಬೇತೇನೆ ಲುಕ್ ಒಂಜಿ ಥರ ಬ್ಯೂಟಿಫುಲ್ ಆಯ್ನ ಲುಕ್ ಬರ್ಕೊಂಡು ಹೆಂಗೆ ದುಂಬುಡು ದಿಂಚಲ್ಲ ದುಂಡು ಮಲ್ಲಿಗೆ ಇಷ್ಟ ಬಟ್ ಊರ್ದಲ್ಲಾದ ಯಾನು ಊರ್ದ ಮಲ್ಲಿಗೆ ಇಷ್ಟ ಪನ್ನೋಡು ನಿಕ್ಕು ಬೇಜಾರು ಮಂತು ನುಚ್ಚಿ ದಾದನ ಹೆಂಗೆ ಕೊಂಚ ದುಂಡು ಮಲ್ಲಿಗೆ ಪಂಡ ಮಸ್ತ್ ಇಷ್ಟ ಕೆಲವೊಂಜಿ ಫಂಕ್ಷನ್ಗೆ ನಾನು ದುಂಡು ಮಲ್ಲಿಗೆ ನಾಡುವೆ ಬಟ್ ಅವು ತಿಕ್ಕು ನೇಚ್ ಸೊ ಓಕೆ ಇತ್ತೆ ಈ ಸೂಜಿ ಮಲ್ಲಿಗೆ ಪಾಡ್ದೆ ಇನ್ನು ಕುಜ್ಜಲು ಮೈ ಗಾಡ್ ಮಸ್ತ್ ಫ್ಲ್ಯಾಟ್ ಅದು ಉಂತುದು ಡ್ರೈ ಆಯಿ ಬೊಕ್ಕ ರಕ್ಕಸಿದ ಲೆಕ್ಕ ಉಂತುಣಿನಿ ಒಂಜಿ ಡ್ರೈ ಕುಜಲ್ ಮೀನಾನಿ ಕುಜಲು ಡ್ರೈ ಆಯಿ ಬೊಕ್ಕ ರಾಕ್ಷಸಿದ ಲೆಕ್ಕ ಉಂತುಂಡು ಬೊಕ್ಕ ಎಲ್ಲೇ ಸೆಟ್ ಆಪು ಪಂತೈತೆ ಅನ್ನಕಲಿಗೆ ಸೊ ಬಲ್ಲೆ ಪೂಜೆಗೆ ನಾನು ಐತೆ ಶುರು ಹಾಕೊಂಡು ಯಾನು ದೀಪನಂಚಿನ ಪೂರಪಣ ಪೂಜೆದ ಕೆಲವೊಂದು ಪ್ರಿಪ್ರೇಷನ್ ಯಾನು ತುಜ್ಪಾವೈತೆ ಪೂಜೆಯಿಂದ ಸ್ಟಾರ್ಟ್ ಹಾಕೊಂಡು ಹಿಡಿದು ಮುದಾತದ ಹಾಕೊಂಡು ಅಂತ ತುಜ್ಪಾವೆ ಬಟ್ ಮಸ್ತ್ ಡೀಟೇಲಾಗಿ ತುಜ್ಪಾವಜಿ ಬಟ್ ಒಂಚೂರು ಎಳೆಯೋ ಕ್ಲಿಪ್ಪಿಂಗ್ಸ್ನ ಪಾಡ್ವೆ ಓಕೆನಾ ಸೊ ಐತೆ ಅನಿಂಚ ಪಿದರ್ದು ಕ್ರೀಮ್ ಕಲರ್ ಅನ್ನ ಬ್ಯೂಟಿಫುಲ್ ಸ್ಯಾರಿ ಪಿಂಕ್ ಕಲರ್ ಬಾರ್ಡರ್ ಬೊಕ್ಕ ಕಾಜಿ ದೀಪೆ ಕಾಜಿ ಇಸ್ ಮೈ ಫೇವ್ರೆಟ್ ಯಾನು ಏಪಲ ಕಾಜಿ ದೀಪುಜಿ ಖಾಲಿ ದೀಪೆಕಾಯಿ ಬಟ್ ಸೀರೆ ఒక ಟ್ರೆಡಿಷನಲ್ ಆಗ್ತದನ್ನೆಲ್ಲ ಸೀರೆ ಪಾಂಡ ಸ್ಪೆಷಲ್ ಹಿಂಗೆ ಮಸ್ತ್ ಕಾಜಿ ಕೂಡ ಅಪ್ಪಾಗನೇ ಲುಕ್ ಸ್ಯಾರಿಗೆ ಮಸ್ತ್ ಕಾಜಿ ಪಾಂಡನೇ ಮಸ್ತ್ ಬ್ಯೂಟಿಫುಲ್ ಆಗಿ ತೋಜೋಣ ಏನ ಪ್ರಕಾರ ಕೆಲವೇರು ಸಿಂಪಲ್ ಆದ್ಲ ಪಿದಡ್ವೇರು ಸೀರೆಗೆ ಸೊ ಓಕೆ ಹೋಯ್ ನಾನು ಯಾನು ಪಿದಾಯಿ ಪೂಜೆನೆ ಹಿಂಗೆ ಪೂಜೆಗೆ ಬಾಕಿದ ಪೂರ ಬೇಲೆ ಮಸ್ತ್ ನನಲ ಮುಗಿದಿಜಿ ಬೇಲೆ ನನಲ ಒಂಜಿ 15-20% ಕೆಲಸ ಬಾಕಿ ಉಂಡು ಸೊ ಎಂಬುದು ಮನಸ್ಸೇ ಆಯಿತು ಓಕೆ ಒಂಜಿ ಆಜಿ ಗಂಟೆ ದಾದನ ಆತನ ಎಂಕಲ್ನ ಅರೇಂಜ್ಮೆಂಟ್ ಪೂರ ಸ್ಟಾರ್ಟ್ ಆತುಂಡು ಒರಿ ಒಂಜೊಂಜಿ ಬೇಲೆನ್ ಮಲ್ತೊಂದುಲ್ಲೇರು ಜೋಕುಲ್ ಪೂರ ಅಕಲೆಗ ಆಯ್ನಂಚಿನ ಎಲೆಲಿಯ ಬೇಲೆನ್ ಮಲ್ತೊಂದುಲ್ಲೇರು ಎಂಕುಲು ಮೇನ್ ಆಯ್ನ ಇಂಪಾರ್ಟೆಂಟ್ ಆಯ್ನ ಬೇಲೆನ್ ಮಲ್ತೊಂದುಲ್ಲ ನಮ್ಮ ಪರ್ಬಗ್ ನಿಕುಲ್ ದಾದ ಪಲ್ಲೆ ಏತ್ ನೆನಪುದಿದು ಏತ್ ವಸ್ತುಲೆನ್ ರೆಡಿ ಮಲ್ತದಿಂಡಲ ಒಂಜಿ ವಸ್ತು ಮರತು ಪೋದೆ ಪೋಪುಂಡು ಮೇನ್ ಆಯ್ನ ಒಂಜಿ ವಸ್ತುನೆ ಯಾನ್ ಮರತು ಪೋದಿತ್ತೆ ವಿಚ್ ಐ ಡೋಂಟ್ ವಾಂಟ್ ಟು ಟೆಲ್ ಯು ಇದೆ ಓ ವಸ್ತುನ್ ಮರತು ಪೋಯೆ ಎಂದು ಪನ್ನರೆ ಇಜ್ಜಿ ನಿಕಲೆಗ್ ನಿಕುಲೆ ಮಿನಿ ದದಾಂಡಲ ನೋಟಿಸ್ ಮಂತದೆ ಇಂಕ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಬಟ್ ಇತ್ತೆ ಎನ್ನ ಕೆಲಸ ಎಂಕ್ ಬೊಕ್ಕ ಗೊತ್ತಾಯ್ನಿ ಇನಿ ಇತ್ತೆ ವಾಯ್ಸ್ ರೆಕಾರ್ಡ್ ಮಲ್ಪುನೇರ್ದು ಒಂಚೂರು ಪೊರ್ತು ದುಂಬು ಗೊತ್ತಾಯ್ನಿ ಅಂದ್ ದಾದ ಮರತದೆ ಅಂದ್ ಬಟ್ ದಾದ ಮನ್ಪರೆ ಆಪುಂಡು ಮರತು ಪೋದಾಂಡ್ ಬೊಕ್ಕ ಪರ್ಬಲ ಮುಗ್ಗಿದಾಂಡು ನನ್ನ ಪಿರಾ ಅವೇನು ರಿವೈಂಡ್ ಮಲ್ಪರೆಲ್ಲ ಆಪುಜಿ ಅತ್ತು ಪಿರ ಅವರ ಯಾನು ಫೆಸ್ಟಿವಲ್ನ ಮಲ್ಪರೆಲ್ಲ ಆಪುಜಿ ಸೊ ಸಾರಿ ಕೇನು ನಾ ಒಂಜೆ ಎನ್ನ ಕೆಲಸ ನನ್ನ ಹೊರಿದೀನಿ ದೇವರ್ಡ ಆಯ್ನಾತ್ ಸಾರಿ ಅನ್ಕೆ ಏನಾರೇ ಉಂಡು ಯಾನ್ ಬೋರ್ಡ್ ಅಂದೆ ಇಂಟೆನ್ಷನಲಿ ಅಂತೂ ಮಲ್ತಿದ್ದೀನಿ ಇಜ್ಜಿ ಒಂದೇನು ಮರತಿದ್ದೀನಿ ಇಜ್ಜಿ ಸೊ ಮರತದಾಂಡ್ ದಾದ ಮಲ್ಪುನು ಎತ್ತು ನೆನಪ್ದಿಂಡಲ್ಲ ಒಂಜಿ ವಸ್ತು ದಾದಾಂಡಲ ಒಂಜಿ ಮರತದೆ ಪೊಪ್ಪುಂಡು ಬಟ್ ಈ ಸಲನೇ ಫಸ್ಟ್ ಟೈಮ್ ಅಂತ ತೋಜುಂಡು ಒಂದು ಮೇನ್ ಆಯ್ನ ಒಂಜಿ ಇಂಪಾರ್ಟೆಂಟ್ ಆಯ್ನನೇ ಒಂಜಿನ ಮರತು ಪೋತೀನಿ ದಾದ ಮಲ್ಪುನು ಸೊ ಆಂಡಲೆ ಎನ್ನ ಮನಸ್ಸು ದಾದ ಪಂಡ ನಮ್ಮ ಓವೇ ಫೆಸ್ಟಿವಲ್ ಮಲ್ಪಡ ಅಥವಾ ದಾದನೇ ಒಂಜಿ ಆಚರಣೆ ಮಲ್ಪಡು ಅವು ಆಚರಣೆನು ಬಾರಿ ಅಚ್ಚುಕಟ್ಟಾದು ದಾಲ ತಪ್ಪಿಜ್ಜನೆ ಮಲ್ಪುನ ಲೆಕ್ಕ ಅಂತೂ ಏರೆಗ್ಲ ಡೆಫಿನೆಟ್ಲಿ ಆಪುಜಿ ಸುಮಾರು ಕ್ರಮಕುಲುಂಡು ಒರಿಯೊರಿ ಒಂಜೊಂಜಿ ಕ್ರಮ ಪನ್ಪೇರು ಒರಿಯೊರಿ ಒಂಜೊಂಜಿ ಕ್ರಮ ಮಸ್ತ್ ಸುಮಾರು ಪೂರ ಫಾಲೋ ಮನ್ಪೇರು ಕೆಲವೊಂಜಿ ಕ್ರಮಕಲೇನಿ ಇಂಪಾರ್ಟೆಂಟ್ ಆಯ್ನ ಕ್ರಮಲೇನು ನಮ್ಮ ಮಲ್ಪೊಡೆ ಆಪುಂಡು ಬಟ್ ಪೂರ ಕ್ರಮನಂತೂ ಡೆಫಿನೆಟ್ಲಿ ಮಾತೆಲ್ಲ ಫಾಲೋ ಮನ್ಪರೆ ಸಾಧ್ಯನೇ ಇಜ್ಜೇನ ಪ್ರಕಾರ ಸೊ ಇತ್ತೆ ಇನ್ನಿತ್ತ ಯಾನು ಈ ಫೆಸ್ಟಿವಲ್ ಪಂಡ ಈ ಪರ್ಬ ಮಲ್ಪುನಾಗ ಲಕ್ಷ್ಮೀ ಪೂಜೆ ಮಲ್ಪುನಾಗ ಒಂಜಿ ವಸ್ತು ಇಂಪಾರ್ಟೆಂಟ್ ಆಯ್ನ ವಸ್ತುನ ಯಾನು ಮರೆತು ಬುಡಿಯೇ ಗಡಿ ಪನೊಂದುಲೆ ದಾದ ಮಲ್ಪುನ ದಾಲ ಮಲ್ಪರೆ ಆಪುಜಿ ಬಟ್ ದೇವರಿಗೆ ನಮ್ಮ ಕ್ರಮ ಮಲ್ಪುನ ಇರ್ದು ಮುಖ್ಯ ಆಯ್ನ ಒಂಜಿ ವಿಷಯದಾದ ಪಂಡ ಭಕ್ತಿ ಬೊಕ ಶ್ರದ್ಧೆ ನಮ್ಮ ಏತ್ ನಿಷ್ಠೆಡು ಮಲ್ತ ಅವು ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಎನ್ನ ಪ್ರಕಾರ ಸೊ ಭಕ್ತಿ ಬೊಕ ಅವು ನಿಷ್ಠೆಡು ಯಾನ್ ಮಲ್ತದೆ ಪನ್ಪುನ ನಂಬಿಕೆ ಎಂಕಂತೂ ಡೆಫಿನೆಟ್ಲಿ ಉಂಡು ಸೊ ಎನ್ನ ಈ ತಪ್ಪುನು ಆರು ಕ್ಷಮಿಸಾವೇರು ಪನ್ಪುನ ನಂಬಿಕೆಲ ಉಂಡು ಓಕೆ ದಾದ ಮನ್ಪುನಾತೆ ಕೆಲವರ ಅಂಚ ಆಪುಂಡು ಸೊ ನಿಕುಲ್ ಮಿನಿ ನೋಟಿಸ್ ಮಂತಡೆ ಆ್ಯಂಡ್ ದಾದ ಮರತದೆ ಎಂದು ನಿಕುಲ್ ಡೆಫಿನೆಟ್ಲಿ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಇತ್ತೆ ಅರೇಂಜ್ಮೆಂಟ್ ಪೂರ ಆವೊಂದುಂಡು ಒಂಜಿ 6:30 ಅಂದಜಿ ಮಾತೆಲ್ಲ ಲೇಯ್ದ ಸೊ ಮಾತೆಲ್ಲ ಬತ್ತಿ ಬೊಕ್ಕ ಆರತಿ ಒಂಜಿ ಮಲ್ಪರೆ ಉಂಡು ದೇವೆರೆಗ್ ಆತೆ ಬೇತೆ ದಾಲ ಸ್ಪೆಷಲ್ ಅಂದು ಮಲ್ಪುಜ ಎಂಕುಲು ಆರತಿ ಒಂಜಿ ಮಲ್ತದು ಬೊಕ್ಕ ಬತ್ತಿ ನಕಲೆಗ್ ಪೂರ ಬಾಜಿಲು ಬೊಕ್ಕ ಪ್ರಸಾದ ಅನ್ಕೊರೊಡತೆ ಸ್ವೀಟ್ಸ್ ಅವು ಒಂದು ಪೂರ ಕೊರ್ಪ ಸೊ ಒಂದು ಎಂಕಲ್ನ ಇಲ್ಲಡು ಸೆಲೆಬ್ರೇಷನ್ ಮಲ್ಪುನಂಚಿನ ಕ್ರಮ ಒರಿ ಒಂಜೊಂಜಿ ಲೆಕ್ಕ ಮಲ್ಪೇರು ಸೊ ದೇವರನ ಕೋಣೆದ ಉಲಾಯಿ ದೀಪುನಾತ್ ಜಾಗ ಇಜ್ಜಿ ಒಂಚೂರು ಎಲ್ಲಿ ಆತೆ ಕೋಣೆ ಸೊ ಅಲ್ಪ ಮಿನಿ ದೀಂಡ ಎಂಕಲೆಗ ಅವು ಆತ ಕಂಫರ್ಟೇಬಲ್ ಆದ ಪೂಜಿ ಉಲಾಯಿ ಪೋದು ದೀಪುನಾತ್ ಅಪುರ ಮಸ್ತ್ ಒಂಜಿ ಥರ ಕಂಜೆಸ್ಟೆಡ್ ಆಪುಂಡು ಸೊ ಅಂಚಾದ ಪಿದಾಯಿ ಟೇಬಲ್ಡು ದೀತ
ಉಲಾಯ್ಲ ದೀತಿನ ಉಂಡು ಬಟ್ ಈ ಸಲ ಪಿದಾಯ್ ದೀತ ಎಂಕುಲು ಓಕೆ ಸೊ ನಿಕಲ್ನ ಇಲ್ಲಡ್ ಪೂರ ಎಂಚ ಪೂರ ಸೆಲೆಬ್ರೇಟ್ ಮನ್ಪರ್ ನಿಕಲ್ನ ದೀಪಾವಳಿನ ಒಂದು ಮಾತೆಲ್ಲ ಮರಪಂದೆ ಪನ್ಲೆ ನಿಕಲ್ನ ಸೆಲೆಬ್ರೇಷನ್ ಓದರೆ ಆ್ಯಂಡ್ ನಿಕಲಿಗೆ ದಾದಾಂಡಲ್ಲ ಎಕ್ಸ್ಟ್ರಾ ನಾಲೆಜ್ ಇತ್ತಿಂಡ ನಿಕುಲು ಯು ಆರ್ ಆಲ್ವೇಸ್ ವೆಲ್ಕಮ್ ಕಮೆಂಟ್ ಸೆಕ್ಷನ್ ಪನ್ನರೆ ಯಾನವೇನು ಬಾರಿ ಉಂದಿಟ್ಟು ಓದುವೆ ಆ್ಯಂಡ್ ನೇತ ಬಗ್ಗೆ ದಾದಾಂಡಲ್ಲ ಕತೆ ಗೊತ್ತಿತ್ತಂಡಲ್ಲ ಕಮೆಂಟ್ ಸೆಕ್ಷನ್ ಪಾಲೆ ಯಾನವೇನು ಪಿನ್ ಮನ್ಫೆ ಓಕೆನಾ ಅಂಚನೆ ಬೊಕ್ಕೊಂಚಿ ಖುಷಿತ ವಿಷಯಗಳ ಮಾತಾಡಲ್ಲ ಇಂಕ ಪನರೆ ಉಂಡು ಏ ವೇಟ್ ಒಡೆ ಪನ್ಪುನು ಇತ್ತೆ ಪನರೆ ಚಾನ್ಸೇ ಇಜ್ಜಾವೆ ಯಾನ್ ಇಂಚನೆ ಫ್ಲೋಟು ಪಾತಿರ್ನಾಗ ಬಾಯಿ ಬುಡ್ದು ಪಂತುವೆ ಇಜ್ಜಿ ಪನರೆ ಇಜ್ಜಿ ದಾದ ವಿಷಯ ಪಂಡ ನೆಕ್ಸ್ಟ್ ವಿಡಿಯೋ ವಿಲ್ ಬಿ ವೆರಿ ವೆರಿ ಸರ್ಪ್ರೈಸಿಂಗ್ ಆದುಪುನು ನಿಕುಲ್ ಏಲ ಗೆಸ್ ಮಲ್ತುದು ಪೂಜಾರು ಅಂಚಿನ ಒಂಜಿ ವಿಡಿಯೋ ಬರೋನುಂಡು ಸೊ ನಿಕುಲ್ ಮಾತೆಲ್ಲ ಐತೆ ಕುಲೋಂದು ಒಂಚೂರು ಮಂಡೆಗೆ ಪುರಿ ಬುಡ್ಲೆ ದಾದ ಉಪ್ಪಪ್ಪ ಮೇನ ಸರ್ಪ್ರೈಸ್ ದಾದ ಸರ್ಪ್ರೈಸಿಂಗ್ ವಿಡಿಯೋ ಪಾಡೊಂದುಲ್ಲೇರು ಇಂಚಿನ ಉಪ್ಪು ಅಂಚ ಪೂರ ಪುರಿ ಬುಡೊಂದು ನಿಕುಲ್ ಥಿಂಕ್ ಮಂತು ಒಂದು ಪ್ಲೇ ಯಾನ್ ಆಯ್ನಾತ್ ಬೇಗ ಆ್ಯಕ್ಚುಲಿ ವಾಯ್ಸ್ ಓವರ್ ಕೊರ್ನಾಗ ಯಾನು ವಾಯ್ಸ್ ಓವರ್ ಕೊರ್ದಾಯ್ಬೊಕ್ಕ ಆ ವಿಡಿಯೋ ಶೂಟು ಪೋಂದುಲ್ಲೆ ಸೊ ಆ ವಿಡಿಯೋನು ಆಯ್ನಾತ್ ಬೇಗ ಮೇರ್ ಮಲ್ಪಡು ಆಯ್ನಾತ್ ಬೇಗ ಆ ವಿಡಿಯೋನು ಎಡಿಟಿಂಗ್ಲ ಮನ್ಪಡು ಆಯ್ನಾತ್ ಬೇಗ ಮೇರು ಆ ವಿಡಿಯೋನು ಪಾಡ್ದಲ್ಲ ಆವಡು ಎಂಕಲೆ ತೂಯರ್ ಉಂಡು ಅಂತ ನಿಕುಲ್ ಮಾತೆಲ್ಲ ಇನ್ನೊಂದು ಪ್ಲೇ ದೇವೇಡಕ್ಕೆ ಇನ್ನೊಂದು ಪ್ಲೇ ಸೊ ಇತ್ತೆ ವಾಯ್ಸ್ ಓವರ್ ಕೊಡಿ ಕೂಡಲೇ ಯಾನು ಅಡಿ ಪೋಂದುಲ್ಲೆ ಸೊ ಒಡೆ ಪೋಂದುಲ್ಲೆ ನಿಕುಲ್ ಥಿಂಕ್ ಮನ್ಸೊಂದು ಉಪ್ಪಲೆ ಸೊ ಇತ್ತೆ ಒರಿಯೊರಿ ಫ್ಯಾಮಿಲಿ ಮೆಂಬರ್ಸ್ ಪೂರ ಬರೋಂದುಲ್ಲೇರು ಇಲ್ಲಗ ಬತ್ತದು ನನ್ನಲ್ಲ ಇನ್ನ ಕೆಲಸ ಒಂಚೂರು ನನ್ನೆಲ್ಲ ಪೆಂಡಿಂಗ್ ಉಂಡು ಅವೇನು ರಪ ಮುಗಿತದು ಬೊಕ್ಕ ಪೂಜೆ ಸ್ಟಾರ್ಟ್ ಸೊ ಪೂಜೆದ ವಿಡಿಯೋನ ಎಲ್ಲ ಸ್ಕಿಪ್ ಮನ್ಪೊಚ್ಚಿ ಮಿಸ್ ಮಲ್ಪಂದೆ ತೂಲೆ ಬೊಕ್ಕ ಅಂಚನೆ ನಿಕುಲ್ ಮಾತೆಲ್ಲ ಖಾಲಿ ನಿಕಲಿಗೆ ನಟ್ಟೊಚ್ಚಿ ನಮ್ಮ ಏಪಲ ನಮಕ್ ಮಾತ್ರ ನಟ್ಟರೆ ಬಲ್ಲಿಗೆ ಅನ್ ಏಪಲ ಪನ್ಪೆ ನಿಕಲಿಗೆ ಮಾತೆರೆಗ್ಲ ನಟ್ಟೋಡ್ಗೆ ನಮ್ಮ ಮಾತೆರೆಗ್ಲ ನಟ್ಟನ ಮಾತ್ರ ದೇವರಿಗ್ಲ ಖುಷಿ ಆಪುಂಡು ಆರ್ಲ ದದಾಂಡಲ ನಮಕ್ ವರ ಕೊರ್ಪೇರು ಸೊ ಇತ್ತೆ ಮಾತೆಲ್ಲ ಪೂಜೆ ತುಲೆ ಓಕೆನಾ ಹೇ ದಾದಿ ಗೊತ್ತುಂಡೆ ಯಾನ್ ನಿಕಲಿಗೆ ಇತ್ತೆ ತಾನೇ ಪಂಡಿನಿ ಯಾನೆನ್ನ ಪೂರ ವೀಡಿಯೋಸ್ಕು ಸಾಂಗ್ಸ್ ಪೂರ ಪಾಡೊಂದು ಇಜ್ಜಿ ಅಬ್ಸರ್ವ್ ಮಲ್ತಿದ್ದಾರ ಅಂದು ಬಟ್ ಇತ್ತೆ ಎಂಕೊ ಆಪ್ಷನೇ ಇಜ್ಜಿ ಡೈರೆಕ್ಟ್ ಪಂಡಿನ ಯಾನ್ ಈ ಪೂಜೆ ದಾನಿ ದೇವರಿನ ಭಕ್ತಿ ಗೀತೆಲು ಟಿ ವಿ ಡೈತಾತಿಗೆ ಪ್ಲೇ ಆವೊಂದಿತ್ತು ಸೊ ಅಂಚ ಅದೈತೆ ಮೂಲ ಆ್ಯಕ್ಚುಲಿ ಶಂಖದ ಶಬ್ದ ಉಂಡು ಜಾಗಂಟೆದ ಶಬ್ದ ಉಂಡು ಅಂಚೆನೆ ಗಂಟೆದ ಶಬ್ದ ಉಂಡು ಈತು ಪೂರ ಶಬ್ದ ಇತ್ತನಲ್ಲ ಪಿರಾ ಅವ್ರದ್ದು ಮ್ಯೂಸಿಕ್ ಏನೊಂದುಂಡು ಸೊ ಎನ್ನ ಸುಮಾರು ಒಂಜಿ ಬೆಟರ್ ವ್ಯೂಸ್ ಆತಿನ ಕೆಲವೊಂಜಿ ವೀಡಿಯೋಸ್ ಪೂರ ಕಾಪಿರೈಟ್ ಕ್ಲೇಮ್ ಆತನು ಸೊ ಅಂಚ ಅದು ಪಿರಾ ಅವರ ಒಂದು ಮ್ಯೂಸಿಕ್ಲ ಪಾಡ್ದು ಆಡಿಯೋನ್ ಪಾಡ್ದು ಮ್ಯೂಟ್ ಮಲ್ಪಂದೆ ಪಾಡ್ದು ನೇಕಲ ಕ್ಲೇಮ್ ಆಪುನು ಎಂಕ್ ಇಷ್ಟ ಇಚ್ಚಿ ಸೊ ಎನ್ನ ಎಫರ್ಟ್ ಐಕು ಕ್ಲೇಮ್ ಆಪುನು ಎರೆಗ ಕಾಸ್ತಿಕ್ಕುನು ದಾಯ್ಗತೆ ಸೊ ಅಂಚಾದೈತೆ ಆಡಿಯೋನು ಮ್ಯೂಟ್ ಮಂತದೆ ಬಟ್ ಮ್ಯೂಸಿಕನ್ನು ಆ್ಯಡ್ ಮಲ್ತದೆ ಸೊ ಈ ಪೂಜೆದ ವಿಡಿಯೋನು ನಿಕುಲ್ ಮಾತೆಲ್ಲ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಮ್ಯೂಸಿಕ್ ತೊಟ್ಟು ತೂ ಒಂದು ಪ್ಲೇ ಓಕೆನಾ
ಬಾರಿ ಶೋಕುಡೆ ಅಂಡ್ ಇತ್ತೆ ಬತ್ತಿನ ಕಲೆಗ್ ಮಾತಿರೆಗ್ಲ ಬಾಜಿಲು ಬೊಕ್ಕ ತಿನ್ನರೆ ಕೊರೊಡತ್ತೆ ಇತ್ತೆ ಪೂಜೆಗೆ ಬತ್ತಿರು ಅಂದತ್ತು ನಮ್ಮ ಇಂಚೆನೆ ಇರಾಂಡಲ್ ಇಲ್ಲಗ್ ಬತ್ತಿಡಲ ಬಾಜೆಲ್ ಅಥವಾ ತಿನ್ನರೆ ದದಾಂಡಲ ಕಲೆಗ್ ಕೊರ್ದೆ ಕೊರ್ಪ ಅಂಡ್ ಎಂಕಲ್ಲ ಇಲ್ಲಡಂತೂ ವೆರಿ ವೆರಿ ಸ್ಟ್ರಿಕ್ಟ್ಲಿ ನೇನು ಫಾಲೋ ಮಲ್ತದೆ ಮನ್ಫ ಸೊ ಇತ್ತೆ ಎಕ್ಕಾಡು ಅರೇಂಜ್ಮೆಂಟ್ ಆನಾಗರೆ ನಿಕಲೆಗ್ ಮಾತಿರೆಗ್ಲ ಪಂಡೆ ದಾದ ಉಂಡೊಂದು ಪಿರೋರ ಪನೊಂದುಲ್ಲೆ ಬಜೆಲ್ ಇತ್ತುಂಡು ಸ್ವೀಟ್ ಇತ್ತುಂಡು ಬೊಕ್ಕ ಮಾಲ್ಟ್ ಇತ್ತುಂಡು ಒಂದು ಮೂಜಿಲ ಸ್ವೀಟ್ ಆಯ್ನ ಕಾರಣ ಒಂದಿನೊಂದು ಚೂರ್ ಬ್ಯಾಲೆನ್ಸ್ ಮಲ್ಪೋಡು ಒಂತೆ ಚಿಪ್ಸ್ಲ ಪಾಡಿಯ ಸೈಡ್ಗು ಇಜಿನ ಬತ್ತಿನ ಕುಲ್ಪುರ ಒಂದು ಆದ ಖಾಲಿ ಚೀಪೆ ಉಂಡೊಂದು ಫೀಲ್ ಆರೆ ಬಲ್ಲಿಯತೆ ಅಂಚಾದು ಸೊ ಅಟ್ ಲಾಸ್ಟ್ ಪಿದಡ್ನ ಮಾತ ಪುಂಜೋಲೆಗ್ಲ ಎಂಕುಲು ಅರಿಶಿನ ಕುಂಕುಮ ಪೂರ ಕಾಜಿ ಪೂರ ಕೊರಿಯ ಒಂದುಲ ಒಂಜಿ ಕ್ರಮ ಆತೆ ಅಂಚಾದು ಪಟಾಕಿನ್ ಪುಡಾತದು ಈ ವರ್ಷದ ದೀಪಾವಳಿನೂ ಮುಗಿತಾ ಆ್ಯಂಡ್ ಆತೆ ಆದಿತ್ತು ನೇನತೋ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ವಿಡಿಯೋ ತೂಯಿನ ಕಲೆಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್